ಎಲ್ಲಿಯ ಒಂಜಿ ಮಾಹಿತಿ ದಾದ ಬಂಡ ಒಂಜಿ ವೋಟರ್ ಐ ಡಿನ ಆಧಾರ್ ಕಾರ್ಡ್ಗೆ ಲಿಂಕ್ ಮನ್ಪುನ ಬಗ್ಗೆ ಪಂಡ ಐತೆ ವೋಟರ್ ಐ ಡಿಡ್ ಓಲ್ಡ್ ನಂಬರ್ ಉಂಟು ಕೇಟಿಡ್ದು ಸ್ಟಾರ್ಟ್ ಆಪುನ ಅವು ನೇಕ್ ಆ್ಯಪ್ಗೆ ಪೋದು ನಮ್ಮ ಲಿಂಕ್ ಮನ್ಪೆರ ಪೋನಾಗ ಅವು ಎಸೆಪ್ಟ್ ಮನ್ಪುಜಿ ಅಂಚಾದ ಐತ ಪೂರಲ ಪೊಸತ್ ನಮ್ಮ ವೋಟರ್ ಐ ಡಿದ ಪೂರ ಹೊಸ ನಂಬರ್ RSI ಇರ್ದು ಸ್ಟಾರ್ಟ್ ಆಪುನ ಪೂರಲ ಆತುಂಡು ಅವು ಓಲ್ ಪಂಡ ನಮ್ಮ ಮೂಲು ಬ್ರಹ್ಮಕೋಟ್ಲು ನಮ್ಮ ಲೋಕಲ್ದ ಪನೊಂದುಲ್ಲ ಏನು ನಮ್ಮ ಬ್ರಹ್ಮಕೋಟ್ಲು ಬೂತುದ ಏರ್ ಪೂರ ಬೂತುಡು ಓಟು ಪಾಡುವೆ ಇರ್ತಲೆ ಅಕ್ಲನ ಪೂರಲ ಒಂಜಿ ನಮ್ಮ ಮೂಲು ಬೆಂಜನ್ ಪದವು ಅಂಗನವಾಡಿ ಉಂಡು ಅಲ್ಪ ಅಂಗನವಾಡಿ ಟೀಚರ್ಡ ಲಿಸ್ಟ್ ಉಂಡು ಅಲ್ಪ ಆರ್ಡ ಕಾಂಟ್ಯಾಕ್ಟ್ ಮಂತನಂದಾಂಡ ನಂಗೆ ಹೊಸ ನೇತ ನಂಬರ್ ತಿಕ್ಕೊಂಡು ಅಂಚಾದ ಅರ್ನ ಕಾಂಟ್ಯಾಕ್ಟ್ ನಂಬರ್ ನಾನು ಡಿಸ್ಪ್ಲೇ ಮಾಡ್ದಿಪ್ಪೆ ಐಕಾರೆ ಕಾಲ್ ಮಂತದ್ದು ಕೇಳನೆ ಐದು ಬಕ್ಕ ನಿಕ್ಲರಿಗೆ ವಾಟ್ಸಪ್ ಮಂತನಂದ ನಾನು ಡೀಟೇಲ್ಸ್ ವೋಟರ್ ಐ ಡಿ ಬಕ್ಕ ಆಧಾರ್ ಕಾರ್ಡ್ ಬಕ್ಕ ಫೋನ್ ನಂಬರ್ ಅಪ್ಪಾಗ ಆರ್ಲ ಮಂತ್ ಕೊರ್ಪೇರು ಆಯ್ಜಿಂದಾಂಡ 6 ಡೀಟೇಲ್ಸ್ ನಂಗೆ ಕೊರಿಯರ್ದಾಂಡ ವಾಟ್ಸಪ್ ಥ್ರೂ ನಂಕಲ ಮನ್ಪೊಲಿ ಖುದ್ದು ಆ್ಯಪ್ ಇನ್ಸ್ಟಾಲ್ ಮಂತದ್ದು ಅಂಚೆ ಅವೊಂಜಿ ತೂಲೆ ಮೆನ್ಷನ್ ಮನ್ಪೊಲಿ ದಯಪಂಡ ಓಲ್ಡು ಕೇಟಿಡ್ ಸ್ಟಾರ್ಟ್ ಆಪುನ ಆಪುಜಿ ಹೊಸತೈತೆ RSI ಇರ್ದು ಸ್ಟಾರ್ಟ್ ಆತಿನ ವೋಟರ್ ಐ ಡಿ ಉಂಡು ಅವು ಮಾತ್ರ ಆಧಾರ್ ಕಾರ್ಡ್ ಲಿಂಕ್ ಮನ್ಪೆರ ಆಪುಂಡು. ಓಕೆ ಬಾಯ್ నేను ಶೇರ್ ಮನ್ಪುಲೆ ಮಾತ್ರ ಇಲ್ಲ ದಯಪಂಡ ಅವಳು ಅಂಗನವಾಡಿ ಟೀಚರ್ ಒರ್ತಿ ಇಪ್ಪುನಿ ಅಂಚಾದರಿಗೆ ಮಸ್ತ್ ಬಂಗ ಆಪುಂಡು ಅಂಚಾದ ತುಲೆ ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪುಲೆ ಬಕ್ಕ ನಂಗೆ ಮನ್ಪೆರ ಆನಂದಾಂಡ ಅಲ್ತ ಡೀಟೇಲ್ಸ್ ಪೋದಿಲ್ಲ ದೇತೋ ಬರೋಲಿ ಅರೆ ಕಾಲ್ ಮಂತದ್ದು ಇಚ್ಚಿನಂದಾಂಡ ಆರ್ಲ ಮನ್ಪೆರ ಅರೆಗೆ ಡೀಟೇಲ್ಸ್ ಕಡಪುರಂದಾಂಡ. ಓಕೆ ಬಾಯ್.